nama dom budala to Krishna railu tula hoya ila Krishna la podu bala ha dade enku odekle ijji amaite nadathondu popune vannaga hoya prashuni bana amaite nadathondu pondilla ನಡತದು ಪೋಂದಿಲ್ಲ ಒಡೆ ಪೋಪಂದು ಗೊತ್ತಿಜ್ಜಿ ಉದ್ದಗೊಂದು ಆಡೆ ಅಲ್ಲ ಅವಳು ಗೊಬ್ಬರ ಉಂಡು ಅಲ್ಲ ಅವಳು ಉಯ್ಯಾಲೆ ಪುರ ಉಂಡು ಶುದ್ಧ ಕುಡಿಯುವ ನೀರು ಫುಲ್ ಮಾಡಬಾರದು ನಿಕ್ಲಾಗ ದೊಂಬುಡು ತೋಜೊಂದು ಇಜ್ಜ ಉಂಡ ಗೊತ್ತಿಜ್ಜ ಎಂಕ್ ಮಾತ್ರ ಮೊಬೈಲ್ ತೋಜೊಂದು ಇಜ್ಜಿ ದೊಂಬುಡು ಸೈಕಲ್ ಗೊಬ್ಬರ ಏನ ಮಗನಿಗೆ ಒಬ್ಬ ಹುಡುಗಿ ಅಲ್ಲ ಕೃಷ್ಣ ಇಡಕ್ ಬಲ ಮಲ್ಲ ಜೋಕ್ಲು ಪೂರ ಗೊಬ್ಬರದಿಲ್ಲ ಕಿನ್ನೆ ಜೋಕ್ಲು ಗೊಬ್ಬರ ಇಟ್ಟು ಮಲ್ಲ ಜೋಕ್ಲು ಗೊಬ್ಬರ ಕೃಷ್ಣನ ವೈಟ ಉಂಡಲ್ಲ ಕುಲ್ಲ ಅವಡಿಗೆ ಐಟು ಕುಲ್ಲ ಅವನೇ ಜನ ಉಳ್ಳೇರು ಸಾಧಾರಣ ಉಳ್ಳೇರು ಮಸ್ತ್ ಇಜ್ಜಿ ಒಂತೆ ಜನ ಉಳ್ಳೇರು ಹನಿಂಜುಲೆ ನಮಕ್ಲ ಕುಲ್ಲೊಲ್ಲಿ ಅತ್ತ ಯಾನ್ಲ ಕುಲ್ಲೋಡಿತ್ತು ಇಯಾಲೇಡಿ ಅವು ದೊಂಬುದೇ ಪುರ ಕೊಡಿಡ್ಲ ದೊಂಬೆ ಮೆಲ್ಲ ಕೃಷ್ಣ ನಾನು ಉದ್ದುರು ಅಡ್ಚಿ 15 ವರ್ಷ ಪ್ರಶ್ನಿ 15 ವರ್ಷ ನನಕ್ ಲಕ್ಕದೆ ನಾನು ವಿತ್ತು ಬರತ್ತೇನ ಯಾರು ಕುಲ್ಲೋಲಿ ಬಲ್ದಿಲ್ಲ ಬಲ್ 40 ವರ್ಷದ ಅಲ್ದಿಲ್ಲ ಕುಲ್ಲುನ 40 ವರ್ಷದ ಅಲ್ ಕುಲ್ಲುನ ಮೆಲ್ಲ ಮೆಲ್ಲದೆ ಹನಿ ಇತ್ತೆ ಬೂರ್ದ್ವಲ್ಲ ಹನಿ ಪ್ರಜ್ಞೆ 10 ವರ್ಷದ ಲೆಕ್ಕನಿಲ್ಲ ಅಲ್ಲಿ ಮೆಲ್ಲ ಕೃಷ್ಣ ಪ್ರಶ್ನಿ ಕಿನ್ನೆ ಜೋಕ್ಲೇಟ್ ಪೂರ ಮೊಕ್ಕಲು ಕುಲ್ಲು ಪೋ ಪ್ರಶ್ನೆ ಒಟ್ಟು ಕುಲ್ಲು ಕಾರಂಬ ನಿಕ್ಕಲ್ಲ ಮೆಲ್ಲ ನೆಟ್ಟು ತಾಕು ಕಾರಿಗೆ ಮೆಲ್ಲ ಕೃಷ್ಣ ನೆಟ್ಟು ಕಾರಿಗೆ ತಾಗು ಚಪ್ಪು ಅಲ್ಲಿ ಪತೋನ್ವ ಲಕ್ಕ ಜಾರ್ ಜಾರ್ ಬೂರ್ಜಿ ಪತೋನ್ವಲ್ಲ ಅಲ್ಲಿ ಬೇಗ ಪತೋನ್ವಲ್ಲ ಈ ಬಲ ಪತೋನ್ ಬಲ ಅವಳಟ್ಟು ಕಾರ್ದಿನ ಅಂಡ್ ಬಲ ಅವು ಸೇಮ್ ಅವು ಬೊಟ್ಟು ಚುಂದ ಅವು ನೆಟ್ಟು ನೆರಳು ಉಂಡಾತ ಜಪ್ಪು ಇತ್ತ ಬೂರ್ವ ಇತ್ತುಲ್ಲ ಜಪ್ಪು ಅವು ಬಡ್ಚಿ ಐಟ್ ಬೇನೆ ಅಪ್ಪು ನೆಟ್ಟು ಬಲ
ತಿನ್ನ ಕರ ಯಾರ ತಿರ್ಗೊಂದಿಲ್ಲ ಸೊಂಟ ತಿರ್ಗ ಅವನು ನನ್ನ ಪಾರ್ ಎಕ್ಕೊಂಚು ಬಾಯ 2 ಬೀಚ್ಗೆ ಮಕ್ಕ ಪೋಪುನು ನಮ್ಮ ಕದ್ರಿ ಪಾರ್ಕ್ ಪೂರ ಸುತ್ತುದು ನನ್ನ ಜ್ಯೂಸ್ ಪರ್ಯ ಕರ್ಮು ಜ್ಯೂಸ್ ಮಸ್ತ್ ಬಾಜಲ ಒಂದಿತ್ತಂಡು ಕರ್ಮು ಜ್ಯೂಸ್ ಪರ್ಯ ಅಂಚನೆ ಪ್ರಶ್ವಿನಿ ನಕ್ಲು ಜೋಳ ಕಂಡ್ರ ಪೊತ್ತೇರು ಚೊಲೆ ನಮ್ಮೈತೆ ಜೋಳ ತಿನ್ನು ಒಂದಿಲ್ಲ ಆ್ಯಕ್ಚುಲಿ ಎಂಕು ಜೋಳದ ಸ್ವೀಟ್ ಮಾತ್ರ ಇಷ್ಟ ಮಸಾಲೆ ಪೂರ ಪಾಡೋರತ್ತವ ಎತ್ತು ಪಾಂಡಲ ಎಂಗೆ ಇಷ್ಟನೇ ಹಬ್ಬದು ಸ್ವೀಟ್ದ ಮಾತ್ರ ಇಷ್ಟ ಕೃಷ್ಣಲೆ ಎಲ್ಲ ತಿನ್ನೋಂದಿಲ್ಲ ಆಗ್ಲ ಸ್ವೀಟ್ ಮಾತ್ರ ಇಷ್ಟ ಸೊ ಜೋಕ್ಲೆ ಪೂರ ಮಸ್ತ್ ಖುಷಿ ಆಂಡ್ ಎಂಕ್ಲಾತೆ ಮಸ್ತ್ ಖುಷಿ ಆಂಡ್ ಅಪ್ರಪ್ಪ ಗೊರೆಂಚತ್ ಪೋಪುನತ್ತೆ ತಿರ್ಗ್ಯಾರ ಅಂದ ಇಟ್ಲ ಕೃಷ್ಣದ್ದು ಇನ್ನಂತೂ ಮಸ್ತ್ ಖುಷಿ ಆಂಡ್ ಎಂಕ್ ಅಂಚೈತೆ ನಾನು ಬೀಚ್ಗೆ ಪೋಡೋದಿಲ್ಲ ಬೀಚ್ಗೆ ಹೋದು ಅವಲೊಂತೆ ಬರ್ತು ಇದ್ದದ್ದು ಹೋಗ ರಿಟರ್ನ್ ಇಲ್ಲಕ್ಕೆ ಹೋಗೋಣ ಪ್ಲ್ಯಾನ್ ಉಂಡು ತೋಡು ಅದ ಪೂರ ಆಪಣೊಂದು ಅಂಚನೆ ಮಸ್ತ್ ದಿನ ಬೊಕ್ಕ ಪಿದೈ ಪೊಪ್ಪುನೆಡ್ದ ಅವಳ ಮನಸ್ಸು ಖುಷಿ ಆಗ್ಬಿಟ್ಟು ಸೊ ಮಾತಿರ್ಲಾತೆ ಆಲ್ಮೋಸ್ಟ್ ಹಳ್ಳಿ ಸೈಡ್ ಪೂರ ಇಲ್ಲಲ್ಲಿ ಇಪ್ಪುವ ನಮ್ಮ ಜಾಸ್ತಿ ಪಿದೈ ಪೊಪ್ಪು ಮಸ್ತ್ ಕಡಿಮೆ ಇಲ್ಲದ ಬೇಲೆ ಅಂಚ ಬಟ್ ತಿಂಗಳೋರ ಜನ 2 ತಿಂಗಳವರ ಆಂಡಲ ಅನಿಕ್ಲ ಇಲ್ಲದಕ್ಲೆನವರ ಪಿದೈಲೆ ತಂಪೋಲೆ ಅಕ್ಲೆಗ್ಲ ಮಸ್ತ್ ಖುಷಿ ಆಪುಂಡು ಬುಡೆದಿ ಅವಡು ಮೆಗ್ದಿ ಅವಡು ಅಮ್ಮ ಅವಡು ಅಕ್ಕ ಅವಡು ಏರೆಲ್ಲ ಆತೆ ಪ್ಲೀಸ್ ಅವರ ಇಲ್ಲಲ್ದು ಪಿದೈಲೆ ತಂಪೋದು ಅಕ್ಲೆ ಎಲ್ಲ ಇಂಚವರ ಫ್ರೀ ಆದು ಬಿಡ್ಲೆ ದೊಂಬುಡ ಆ ಒಂದು ಇಜ್ಜಿ ಕಣ್ಣಿಗೆ ಹಾಕೊಂಡು ದೊಂಬು ಮಕ್ಕಳು 3 ಜನ ಡ್ರೆಸ್ ಏನು ನೋಡ್ತೇವೆ ಅಕ್ಲೆ ಗೊಬ್ಬೆರೊಂದಿಗೆ ಕೃಷ್ಣ ಬಲ ಕೃಷ್ಣ ಕೃಷ್ಣ ಬಲ ಬಲ ಕೃಷ್ಣಾಗ ಪೋಡಿಗೆ ಅವನುಂಡಾತ ಕೃಷ್ಣ ನೀರಿಗೆ ಸಾಪ್ತಾರ ಎಂಕೆಲ್ಲ ಬೀಚ್ ಪಂಡ ಮಸ್ತ್ ಇಷ್ಟ ಜೋಕ್ಲೆಗ್ಲ ಅತ್ತೆ ಮಸ್ತ್ ಇಷ್ಟ ಆಯ್ತು ಕೃಷ್ಣಾಗ ಮಾತ್ರ ನೀರು ಪಂಡ ಅಂತೆ ಪೋಡಿಗೆ ಚಾಯ್ ಗೊಬ್ಬರಕ್ಕೆ ಏನೊಂದು ಇಜ್ಜಂಡಿ ಆನ್ಲ ಆಯ್ನೊಟ್ಟಿಗೆ ಉಂಟುದಿತ್ತೆ ಆನ್ಲ ಡ್ರೆಸ್ ಪುರದ ಅಲ್ಲ ಪತ್ತಂಪೋದಿಜ್ಜಂಡತ್ತೆ ಅಂಚದು ಆನ್ಲ ನೀರಿಗೆ ಮಸ್ತ್ ಜತ್ತಿಜ್ಜಿ ಕೃಷ್ಣನೊಟ್ಟಿಗೆ ಇತ್ತೆ ಆಯ್ಗೆ ಕಂಫರ್ಟ್ ಝೋನ್ ಆ ಒಂದು ಇಜ್ಜಂಡು ಸೊ ಆಯ್ನೊಟ್ಟಿಗೆ ಇತ್ತೆ ಒಂತೆ ನೀರಿಗೆ ಜತ್ತಿನ ಆತೆ ಇತ್ತೆ ಕಿನ್ನೆ ಆತ ಅವಳೆ ಫಸ್ಟ್ ಟೈಮ್ ಪೋಪುನ ಈ ಬೀಚಿಗೆ ಅಂಚದ ಅಭ್ಯಾಸ ಇಜ್ಜತ್ತೆ ಅಂಚದ ಆಯ್ಗೆ ಒಂಚೂರು ಪೋಡಿಗೆ ಅವನಿತ್ತು ಬಟ್ ಹನಿ ಮಾತ್ರ ಮಸ್ತ್ ಎಂಜಾಯ್ ಮಾಡ್ತಲ್ಲು ನೀರಿಡೆ ಕುಲೋ ಒಂದಿತ್ತಲ್ಲ ಅಲ್ಲ ಮಸ್ತ್
ಖುಷಿ ಆತುಂಡು ಅಲೆಗ್ ಬೀಚಿಡ್ ಬರ್ಪುನ ಎಲ್ಲ ಆತೆ ಚೂರು ಚೂರು ನೀರಿಡು ಅಂಚಿ ಇಂಚಿ ಗೊಬ್ಬೊಂದಿತ್ತೆ ಕೃಷ್ಣನ ಹನಿಡ ಕೊರ್ದು ಬಟ್ ಆಯ್ಕೆ ಏನೋ ನಿಜಾಂಡ್ ಅಂಚದ ಎಂಕ ಮಸ್ತ್ ನೀರಿಡು ಎಂಜಾಯ್ ಮಲ್ಪಾರ ಆಯ್ಚಿ ಬಟ್ ಆಯ್ನಾತು ನೀರಿಡಂತೆ ಗೊಬ್ಬೆನೆ ಎಂಕಲ ಮಸ್ತ್ ಇಷ್ಟ ಇಂಚ ಬೀಚಿಗೆ ಬರ್ಪುನು ಬಯ್ಯದ ಪುರ್ತಂತೂ ಮಸ್ತ್ ಖುಷಿ ಆಪುಂಡು ಬೀಚಿಡ್ ಮಸ್ತ್ ದೊಂಬು ಪುರಿ ಇಪ್ಪರವಲ್ಲಿ ಅವಳ ಫ್ಯಾಮಿಲಿ ದೊಟ್ಟಿಗೆ ಮನೆಗೆ ಮಸ್ತ್ ಖುಷಿ ಆಪುಂಡು ನಿಕುಲ್ ಅವರ ಬಲ್ಲೆ ಫ್ಯಾಮಿಲಿ ದೊಟ್ಟಿಗೊರ ಫುಲ್ ತಿರ್ಗಲೆ ಪಣಂಬೂರು ಬೀಚ್ಗೆ ಪೋಲೆ ಪಣಂಬೂರು ಬೀಚ್ ಮಸ್ತ್ ಲಾಯ್ಕೊಂಡು ಮಸ್ತ್ ಖುಷಿ ಆಪುಂಡು.
ಬೇಜಾರಾಗ್ತದ ಹನಿ ನಗ್ಲೆ ಹನಿಗೆ ಬೇಜಾರ ಅಲ್ಲ ಕೃಷ್ಣ ನಮ್ಮ ಫೋನ್ ಇಲ್ಲ ಅದು 5 ಗಂಟೆ ಅವನು ಬರ್ತಿಂಡು ಜಾಲಿ ಚಾಕ್ಲೇಟ್ ಜಾಲಿ ಬಲ ಕೃಷ್ಣ ಇಂಚಿ ಬಲ ನಾನು ಅಲ್ಲಿ ಮನ್ ಕೊಡ್ಸಿ ಪೊಯ್ಯೆ ಕಾರಡಿ ಅಂಟುಂಡು ಹನಿ ಮಸ್ತ್ ಗೊಬ್ಬೆ ಅಲ್ಲ ಹನಿ ನಮ್ಮನೆ Oh